TELIPAALE panchi nilikku telipule bale TELIPAALE panjara telipule bale TELIPAALE. What a comedy! ಕೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿಪಾಲೆದ ಎಸಲ್ ರಡ್ಡೆತ್ತ ಈ ಸಂಚಿಟ್ನಿಕಲ ದುಂಬತಿ ಕಡೆ ತಲ್ಕೆದ ಕುಸಲ್ದ ಚಾತುರ್ಪುನ್ ಕೊರ್ನೆಕುಲು ರಂಗಸಿಂಧು ಕಲಾವಿದರ್ ಪೊರ್ಕೋಡಿ ನಿಕಲ ಪೊಲಂ ಮಲ್ತು ಕೊರ್ಲೆ ಮಿಥುನ್ ಶೆಟ್ಟಿ ಪೊರ್ಕೋಡಿ. ಮಿಥುನ್ ಶೆಟ್ಟಿ ಪೊರ್ಕೋಡಿ. ಕೀರ್ತಿ ಕುಮಾರ್ ಪೊರ್ಕೋಡಿ. ಕೀರ್ತಿ ಕುಮಾರ್. ಧನಂಜಯ ಬಲ್ಯಾರ್ಕೋಡಿ ಪೊರ್ಕೋಡಿ. ಧನಂಜಯ್ ಬಲ್ಯಾರ್ಕೋಡಿ. ಸುಧಾಕರ್ ಶೆಟ್ಟಿ ಬಾರಿಂಜ. ಸುಧಾಕರ್. ಇತ್ತೆ ನಿಕಲ ಪ್ರದರ್ಶನ ಎಂಚಾಡ್ ಮಂದಿ ನಮ್ಮ ತೀರ್ಪುಗಾರರಿಗೆ ನಂಚಿದ್ರ ಪಡ್ತು ವಿಜಯಣ್ಣ ಎರಿಗೆಂಚಾಡ್. ಬಾಕಿ ಟೀಮ್ ಹಿಡ್ದು ನಿಖಲ್ನ ಆ್ಯಕ್ಟ್ ಲಾಯ್ಕತ್ತಂದು ನಿಖಲ್ನ ಆ್ಯಕ್ಟಿಂಗ್ ನೆಟ್ ಲಾಯ್ಕತ್ತಂದು ಆ್ಯಕ್ಟಿಂಗ್ ಅಂಡ್ ಕಾಮಿಡಿ ಇತ್ತು ನಿಖಲ್ ಐ ಥಿಂಕ್ ನಿಖಲ್ ನನ್ನ ಮಸ್ತ್ ಕೆಪಬಿಲಿಟಿ ಮಸ್ತ್ ಉಂಟು ಫಸ್ಟ್ ರೌಂಡ್ ದಿಸ್ ಆ್ಯಕ್ಟ್ ವಾಸ್ ಓಕೆ ಬೆಟರ್ ದೆನ್ ಅದರ್ ಪೀಪಲ್ ಬಾಕಿ ತಗಡೆ ಎಡ್ಡೆತ್ತದು ಮತ್ತು ನಿಖಲ್ ನಾಲ್ಕಿಂದ ಟೀಮ್ ವರ್ಕ್ಲ ಲೈಕ್ ಉಂಟು ಕೆಮಿಸ್ಟ್ರಿ ಲಾಯ್ಕತ್ತನು ಬಟ್ ಐ ಥಿಂಕ್ ನಿಖಲ್ ನನ್ನ ಮಸ್ತ್ ಇಂಪ್ರೂವ್ ಮಾಡ್ಬೋದು ಸ್ಕ್ರಿಪ್ಟೆಡ್ ಕಾನ್ಸೆಂಟ್ ಆನ್ ಪ್ಲೇ ಬಟ್ ಐ ಥಿಂಕ್ ಇಟ್ ಇಸ್ ಒನ್ ಆಫ್ ದ ಗುಡ್ ಆ್ಯಕ್ಟ್ಸ್ ಬಲೆ ತೆಲಿಪಾಲೆ ಟು ಒಂಜಿ ಎಡ್ಡ ಆ್ಯಕ್ಟ್ ಅಂತ ಬನ್ನೋಲಿ ಎನ್ನ ಲೆಕ್ಕೊಂಡು ಥ್ಯಾಂಕ್ ಯು. ಒಂದು ಒಂಜಿ ಕಾಮಿಡಿಡ್ ಒಂಜಿ ಸ್ಪೀಡ್ ಉಪ್ಪುಡು ನಿಕುಲೊಂಚು ಸ್ಲೋ ಮಂತಿ ಕೂಡಲೇ ಅವು ಕಾಮಿಡಿ ಪೋಪುಡು ಪಂಚ್ ಹಾಕಿ ಕೂಡಲೇ ಆಯ್ತ ಬೇರಿಕ್ ಫಟ್ ಫಟ್ ರಡ್ ಮುಜಿ ಪಟ್ ಪಟ್ ಬರೋಂದೇ ಸುಧಾಕರ್ ಶೆಟ್ಟಿ ಈರ್ ಪಾತ್ರೆನ ಒಂಚೂರು ಜೋರು ಪಾತಿರುವಾರು ಎಡ್ಡೆ ಒಂಚೂರು ಉಮೇದುಡು ಪಾತಿರೋದು ಅಂತಾರೆ. ಕೀರ್ತಿ ಕುಮಾರ್ ಬಾರಿ ಒಂಚೂರು ಡಲ್ಲಡ್ ಪಾತಿರೋದು ಅಂತೇಳಿ ಒಂದು ದಲ ಎನರ್ಜಿ ಇಜ್ಜಂದಿ ಲೆಕ್ಕ ಪಾತಿರೋ ಅಂತೇಳಿ ಒಂದು ಈರ್ ಪಾತಿರ್ದ ಆರು ಪಾತಿರ್ನ ಒಂಜಿ ಗ್ಯಾಪ್ ಬರೋನೈತನ್ನ ಅವು ಇಮಿಡಿಯೇಟ್ ಫಟ್ ಅಂದ ರೆಸ್ಪಾನ್ಸ್ ಇಪ್ಪುಚ್ಚಿ ಅಪಗ ಅವು ಕಾಮಿಡಿ ಇತ್ತಿನ ಕಾಮಿಡಿ ಎಲ್ಲ ಸಹಿತ ಹೋಗ್ಬೋದು ಅಂಚಾದ ಅವು ಎಂಕ್ ಡೌಟ್ ನಿಕ್ಲ ಪ್ರಾಕ್ಟೀಸ್ ಯಾರು ತೋಜ್ ನಾವು ಪ್ರಾಕ್ಟೀಸ್ ಬೈದಂಡ ಅವು ಬೇರೆ ಬೇರೆ ಪಾಟ್ ಅಂತ ಬೈದು ಅವು ಆ ಸ್ಪೀಡ್ ಬತ್ತಜಿ ತೋಜು ನೆಂಕ್ ಎನಿವೆ ಕೀಪ್ ಇಟ್ ಅಪ್ ಆಲ್ ದಿ ಬೆಸ್ಟ್. ಸ್ವಲ್ಪ ಇತ್ತೆ ನಮ್ಮ ದೇಶ ಮಾತ್ರ ಬೇತೆ ಬೇತೆ ದೇಶದಲ್ಲಿ ಯೋಗ ಪ್ರದರ್ಶನ ಮಲ್ದಿ ನಿಂಚಿತ್ತಿನ ಅಂಚೆನೆ ಮಿಸ್ ಬರ್ಡ್ ಇಂಟರ್ನ್ಯಾಷನಲ್ ಇನಾಮುಲ್ಲ ಗೆದ್ದ ದಿನ ಮೈತ್ರಿ ಮಲ್ಲಿ ಆರ್ನ ಮದಿಪ್ ಕೊರ್ಬಿಚ್ಚಿದ್ದನ ಬರ್ದು ಎಡ್ಯಾಕ್ಟ್ ಮಲ್ತಿದ್ದಾರೆ ನಾನು ವಾ ಹೋಟೆಲ್ಗೆ ಹೋದಲ್ಲ ಯಾನ್ ಬನ್ಸಿಲ್ಲ ಗೋಳಿ ಬಜ್ಜೆಲ್ಲ ಒಂಜಿ ಆರ್ಡರ್ ಮಲ್ಪುಜಿ ಅಂಚ ಮಲ್ತು ಪಾಡ್ದಾರೆ ನಿಕುಲು ಬೊಕ್ಕ ಅವಲವಲ ಒಂಚೂರು ಅಂಕಲ್ ಪನ್ಲಕ್ಕ ಒಂಚೂರು ಪಂಚಸ್ ಒಂತೆ ಕಮ್ಮಿ ಆಗ್ತಂಡು ನಿಕ್ಲ ವಾಯ್ಸ್ ಮಾಡ್ಯುಲೇಷನ್ಸ್ ಇಂದ ಮೆತ್ತ ಒಂಚೂರು ಕಾನ್ಸಂಟ್ರೇಷನ್ ಮಲ್ಪುಲೆ ನೆಕ್ಸ್ಟ್ ಟೈಮ್ ಸೊ ದ್ಯಾಟ್ ನಿಕುಲ್ ಸಿಂಕ್ ಉಡುಪುವರು ಅದರ್ ದೆನ್ ದ್ಯಾಟ್ ಭಾರಿ ಶೋಕ್ ಆಗ್ತದೆ. ಆಲ್ ದಿ ಬೆಸ್ಟ್. ಮೊದಲೇ ಈ ತೋರ್ದು ನಿಕಲ ದುಂಬತಿ ಕಡೆ ಕುಸಲ್ದ ಚಾತುರ್ಪುನ್ ಮರಪೈನಕಲು ರಂಗಸಿಂಧು ಕಲಾವಿದರ್ ಪೊರ್ಕೋಡಿ ಅಂಚನೆ ಈ ಒಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಾಕಾರ ಸುಮಾರು ಜನರದ್ದು ತಿಕ್ಕೊಂದು ಒಂಜಿ ಕಡೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು ಮೊಕಲ ಸಾಕಾರ ಅಂಚನೆ ಜಸ್ಟ್ ಜ್ಯೂಸ್ ಎಕ್ಸ್ ಸಂಡೇಸ್ ಅಂಚನೆ PC ಜ್ಯುವೆಲರ್ಸ್ ಕುಡ್ಲ ಮೊಕಲ ಬಕೆಟ್ ಪನ್ಪುಂಡು ನಂಜಿ ಪಾತೆರುಂಡು ನಮ್ಮ ಕನ್ನಡ ಪಾತೆರುಂಡು ಕಾಸು ಪಂಡು ದುಡ್ಡು ಪನ್ಪುಣ್ಗೆ 10 ನೀನು ಮಾಡು ಮತ್ತು ನಾನು ಮಾಡ್ತೇನೆ. PC ಜ್ಯುವೆಲರ್ಸ್ ಕುಡ್ಲ ಮೊಕುಲ್ದಾದ ಪನ್ಪೇರ್ ಬಂಡ ಪದ್ರಾಡು ನಿಕುಲ್ ಕಟ್ಲೆ ರಡ್ ಎಂಕುಲ್ ಕಟ್ಟುವ ಪಂಡ ಹೆಂಚಿನ ಒಂಜಿ ಬಂಗಾರ ತೆತ್ತೋಡು ದಾಂಡ 16 ತಿಂಗಳು ವರ್ಷದ 16 ತಿಂಗಳು ನಿಕುಲು ಕಟ್ಟ್ಯಾರಂದಾಂಡ ಬೊಕ್ಕದ 2 ತಿಂಗಳು ಎಂಕುಲು ಹೊರನೆ ಕಟ್ಟಿದ ನಿಕುಲೆಗ 14 ತಿಂಗಳದ ಬೀಲೆತ್ತ ಎಂಕುಲು ಬಂಗಾರ ಕೊರಪ ಪರಂದಲೆ ರಂಜನೆ ಮಾತಿರಕ್ಲ ಸೊಲ್ಮ ಸಂದದ್ ನಮ್ಮ ಮಹಾಪ್ರಾಯೋಜಕರಿಗೆ ಮುಖ್ಯ ಪ್ರಾಯೋಜಕರಿಗೆ ಅಂಚನೆ ಒತ್ತು ಪ್ರಾಯೋಜಕರಿಗೆ ಸೊಲ್ಮ ಸಂದಾದ್ ತೂಂಚಿತಿನ ಕಲಾಭಿಮಾನಿಲ ನಿಕಲಿಗೆ ಸೊಲ್ಮ ಸಂದಾದ್ ಇನಿತ ಎಗ್ಗೆರ್ದಾಗ ತಂದುಲ್ಲ ಸೊಲ್ಮ Bale TELIPAALE scream and shout it's our town is going down yakla kudla you know what it is bale TELIPAALE papa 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 bale TELIPAALE papa